ಗುಂಡಿಕಡಲ್ಡ್ ಮೀನು ಬತ್ತನ ಯಂತ್ರ ಓಡಲೆಡು ಒಂಜಿ ಕೋಡಿ ಬೆಂಗ್ರೆ ಕೈತಲು ಮುರ್ಕುದುಂಡು ನನ್ನ ರಡ್ಡ್ ಸುರತ್ಕಲ್ ಬುಕ ಭಟ್ಕಳ ಕೈತಲು ತಾಂತ್ರಿಕ ಸಮಸ್ಯೆ ಹಿಡ್ದು ಕಡಲ್ಡ್ ತಿಕಲ್ದು ಬೂರ್ನ ಸಂಗತಿ ನಡತುಂಡು ಒಂದು ಮಲ್ಪೆ ಬಂದರಡು ಪಿದಾಡ್ದಿತ್ತ ಮಲ್ಪೆ ತೋಟಂದ ಶಕುಂತಲ ಕರ್ಕೇರ ಪನ್ಪುನಾರಿನ ಹನುಮ ಸಾನ್ನಿಧ್ಯ ಯಂತ್ರ ಓಡ ಮಲ್ಪೆ ಬಂದರಡ್ದು ಗುಂಡಿ ಕಡಲಡ್ದು ಮೀನು ಪತ್ತಿರ ಪೋದಿತ್ತಂಡು ಕೋಡಿ ಬೆಂಗ್ರೆದ 14 ಮಾರು ದೂರುಡು ತಾಂತ್ರಿಕ ದೋಷುಡು ಯಂತ್ರ ಓಡದ ಇಂಜಿನ್ ಹಾಳಾತುಂಡು ಕಡಲ್ಡ್ ಭಾರಿ ಗಾಳಿ ಬರ್ಸೊಡ್ದಾದು ಉಂತುನ ಓಡ ಪಿರಬತ್ತದ ಕಲ್ಲು ಗೆಡ್ತದ ನೀರು ಪೊಗ್ಗುದು ಮುರ್ಕೊಡು ಕೆಲಸೊಡಿತ್ತಿನ ಮೂವೆರಿನ ಭವ್ಯತ ಬೊಕ ಲಕ್ಷ್ಮಿ ಪಂಡರಿ ಯಂತ್ರ ಓಡದಕ್ಲು ರಕ್ಷಣೆ ಮಲ್ದೇರು ಮುಕ್ಕೊಂದು ಪುನ ಓಡನು ಬೊಲುಂಗರೆಗೆ ಒಯ್ಪಾದಿರು ಸುಮಾರು 9 ಲಕ್ಷ ರೂಪಾಯಿದಾತು ನಷ್ಟ ಆತನಂದ ಅಂದಾಜು ಮಲ್ತದೇರು ಮಲ್ಪೆ ಬಂದರಡದ ಮೀನು ಪತ್ತಿರ ಪೋದಿತ್ತಿನ ವಿಶ್ವಾಸ್ ಕುದರ್ದ ನನೊಂಜಿ ಯಂತ್ರ ಓಡ ಸುರತ್ಕಲ್ ಕೈತಲ್ದ 35 ನಾಟಕಲ್ ಬೊಕ ಲಕ್ಷ್ಮೀ ಜನಾರ್ದನ ಯಂತ್ರ ಓಡ ಬಡ್ಕಳ ಕೈತಲ್ದ 40 ನಾಟಕಲ್ ದೂರ ಕಡಲ್ಡ್ ಇಂಜಿನ್ ಸಮಸ್ಯೆ ಹಿಡ್ದು ಒಂಚಿಲ ಪೋಯರೆ ಆವಂದೆ ಬಾಕಿ ಆತಡೆ ವಿಶ್ವಾಸಡು 9 ಜನ ಲಕ್ಷ್ಮೀ ಜನಾರ್ದನ ಎಣ್ಮ ಜನ ಇತ್ತೇರೆಂದು ತಿಳಿದು ಬೈದಿಂಡು ಕರಾವಳಿ ಕಾಪು ಪಟ್ಲಾಮದಕ್ಲೆಗ್ ಮಾಹಿತಿ ಕೊಡ್ದಿತ್ತದು ಏರಿಗ್ಲ ಅಪಯಾತಜ್ಜಿ ಕುಡ್ಲಬುಕ ಕಾರಾವರ ಕೋಸ್ಟ್ ಗಾರ್ಡ್ಲೆಗ್ ಮಾಹಿತಿ ಮುಟ್ಟಾದನಂದು ಕರಾವಳಿ ಕಾಪು ಪಟ್ಲಾಮದ ಡಿವೈಎಸ್ಪಿ ಜೈಶಂಕರ್ ತಿರಿಪಾದಿರು ಗಾಳಿ ಬರ್ಸೊಡ್ದು ಕಡಲ್ದ ಅಬ್ಬರ ಹೆಚ್ಚಾತಡು ಅಪಾಯದ ಸ್ಥಿತಿಗತಿ ಉಪ್ಪು ನಡೆದವರ ಏರ್ಲ ಮೀನು ಪತ್ತೆರ ಕಡಲ್ಗೆ ಪೋಯರ ಬಲ್ಲಿಂದು ಸೂಚನೆ ಕೊಡ್ತಾ ಅಂದು ಆರ ತಿರಿಪಾಯರು